ಲೋಕೇಶ್ ಅಣ್ಣ ಈರ್ನ ಬಾಲ್ಯ ವ್ಯವಸ್ಥೆ ದೈವಾರಾಧನೆದ ಒಂದು ಕ್ರಮಕ್ಕೂ ಎಂಚಿತ್ತು. ನಮಸ್ಕಾರ ಮಾತಿರಗಿಲ್ಲ. ಈ ದೈವಾರಾಧನೆ ಪನ್ಪುಣವು ನಿಜವಾದ ಬಾರಿ ಯಾನ್ ಎಲ್ಲಿಡ್ದು ಎನ್ನ ಪುಟ್ಟುರ್ದು ಬೊಕ್ಕ ಎಂಕ್ ಈ ದೈವಾರಾಧನೆ ಎಂಚ ಆಕರ್ಷಣೆವಾದ ಬತ್ತನು ನೆತ್ತಮಿತಿ ಎಂಚ ಭಯಭಕ್ತಿ ಪುಟ್ಟುಂಡು ಒಂದು ಪನ್ಪಿನೇಕ್ ದೈವಾರಾಧನೆ ಪನ್ಪುಣವು ಬಾರಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರನು ಓರ್ಪುಣಂಚೆತ್ತಿನ ತುಳುನಾಡು ದೈವಾರಾಧನೆ ಪ್ರಧಾನ ಪನ್ಪುಣಂಚೆತ್ತಿನವು ಯಾನ್ ಎಲ್ಲಿಡ್ದಿಂಚಿ ತೂವೊಂದು ಬತ್ತನವು ದಾಯಕ್ಕೆ ಎನ್ನಗ ನಮ್ಮ ಹಿರಿಯಾಕುಲು ಎಲ್ಲಿಡೆ ಇತ ಒಂಜಿ ದೈವದ ಒಂಜಿ ತಂಬಿಲಾದಿಪ್ಪು ಪರ್ವ ಆದಿಪ್ಪು ಒಂದು ಆಪುಣಗ ಯಾನು ತೂನಗ ಅಲ್ಪ ಅಕುಲು ಮಲ್ಪುಣಂಚೆತ್ತಿನ ಒಂಜಿ ಆಯಕಟ್ಟದ ವಿಚಾರಗಳು ಮಾತ ಆ ದೈವಗೂ ಪಾರಿ ಪನ್ಪುಣ ಆದಿಪ್ಪು ದೈವಡು ಭಿನ್ನಹ ಮಲ್ಪುಣ ದೈವದ ಎದುರುಡು ದೈವದ ಅರಿಕೆ ಮಲ್ಪುಣ ಅಂಚೆತ್ತೆ ನಾವು ಒಂದೇನು ತೂನಾಗ ಒಂಜಿ ಪೊರ್ಲಾರಿದ್ದ ಸಂಸಾರದ ಎಲ್ಲೆಲ್ಲಿ ಬಿಕ್ಕಟ್ಟುಲು ಇತ್ತಿನೇನು ಒಂಜಿ ಕುಟುಂಬವನ್ನು ಒಟ್ಟುಗೂಡಿ ಸಾದು ಕುಟುಂಬದ ಯಜಮಾನಿ ಅವಳು ಉಂತುದು ದೈವದ ಎದುರುಡು ಹರಿಕೆ ಮಲ್ತದ್ದು ಎಲ್ಲೆಲ್ಲಿಯ ಒಂಜಿ ಮೆಗ್ಗಿ ಪಲಾಯಗ ಪುಣಂಚಿತ್ರ ವಿಚಾರವನ್ನ ಅವಳು ಐನು ಸರಿ ಮಲ್ಪುಣಂಚಿತ್ರ ಬಾರಿ ಪೊರ್ಲ ರೀತಿದ ಒಂಜಿ ದೈವ ಭಾಷೆಡ್ ಪಾತೆರ್ದು ಅವನೊಂಜಿ ಪೊರ್ಲುಡು ಅವನು ಒಂಜಿ ಸಾಲ್ವ್ ಮಲ್ತೊಂತೀರ ಆ ವಿಷಯನು ಸಮ ಮಲ್ತೊಂದಿತ್ತೇರು ಕುಟುಂಬೋಡಿತ್ತಿನ ಮೆಗ್ಗಿ ಪಲಾಯಡಾವಡು ಕುಟುಂಬೋಡಾಡು ಇಪ್ಪುಣಂಚಿತ್ರ ಪರಿಹಾರ ಮಲ್ತೊಂದಿತ್ತೇರು ಐಡ್ದೆ ಮಲಮಲ್ಲ ಅಂದು ಬಣ್ಣಾಗ ಇತ ಯಾನು ದೈವ ದರ್ಶನ ಆದಿಪ್ಪು ದೈವದ ನೇಮದ ನೇನಾದಿಪ್ಪು ಅವೆನ್ನ ಯಾನು ತೂಪೆ ಅಲ್ಪ ತೂನಗ ನಂಗೆ ಎಂಚ ತೋಜುನೊಂದು ಪಣ್ಣಗ ಖಂಡಿತವಾದ್ಲ ಯಾನು ಮಸ್ತ್ ಈರ್ನಾಲ ಕೆಲವೊಂದು ಎಪಿಸೋಡ್ ತೂತೆ ನ್ಯಾಯಾಂಗ ವ್ಯವಸ್ಥೆ ದುಮ್ಮು ಎಂಚ ಇತ್ತನ್ನು ಪನ್ಪುಣ ಅಂಚಿತೆಲ್ಲ ಎಲ್ಲ ತೂತೆ ಬಟ್ ಅವು ಸತ್ಯ ದಾಯಕ್ಕೆ ಎನ್ನಗ ಎಲ್ಲಿಡು ಅವೇ ರೀತಿಡು ಕುಟುಂಬದ ಹಲವಾರು ನ್ಯಾಯ ತೀರ್ಮಾನನು ಆವಂತಿನಿ ಆ ದೈವದ ಕೊಡಿಯಡಿಟ್ಟೆ ಎಂಚಿನ ತೀರ್ಮಾನ ಇಪ್ಪಾಡು ಅವು ಆವೊಂದಿತ್ತಿನ ಆ ದೈವ ನೇಮದೆಚ್ಚಿಡ್ಡ ಆದ ಅಂಜನ ಗಜ್ಜೋಗು ಕುಲ್ಲುನಂಚೆತ್ತಿನ ಸಂದರ್ಭಡು ಅವೇನು ಪೂರ ತೀರ್ಮಾನ ಮಲ್ತೊಂತಿನ ವ್ಯವಸ್ಥೆಯಲ್ಲೂ ಪೂರ ಇತ್ತಿನವು ಅವು ಎತ್ತೇ ಮಲಮೆಲ್ಲ ಈ ಜಾಗದ ತೀರ್ಮಾನ ಆದಿಪ್ಪು ಖಂಡನಿ ಬಡಿದಿನ ನ್ಯಾಯ ಆದಿಪ್ಪು ಮೆಗ್ಗಿ ಪಲಾಯನ ನ್ಯಾಯ ಆದಿಪ್ಪು ಒಂದೇನು ಪೂರ ತೀರ್ಮಾನ ಸರಳ ರೀತಿಡು ಆ ಒಜೇ ಒಂಜಿ ನೆಟ್ಟು ಮಲ್ತೊಂದು ನೆಟ್ಟು ಉಪ್ಪುಣವು ಈ ಮದಿಪೂಡು ಉಪ್ಪುಣಂಚೆತ್ತಿನ ಮಧ್ಯಸ್ಥಿಗೆಡು ಕಟ್ಟೆಡು ಕುಲ್ಲುಣಂಚೆತ್ತಿನ ಅವು ಗಡಿಕಾರ್ಯರಾದಿಪ್ಪು ಅಥವಾ ದೈವದ ಇಲ್ಲದ ಯಜಮಾನ್ಯರಾದಿಪ್ಪು ಅವೇ ಕುಟುಂಬದ ಹತ್ತಂದೆ ಬೇತೆ ಕುಟುಂಬದ ಕುಲು ಮೂಜಿ ಅಂತ ಇತ್ತೆ ಮಧ್ಯಸ್ಥಿಕೆ ಬಣ್ಣದ ಎಂಚ ಬತ್ತನು ಈ ಮದಿಪು ಬಣ್ಣದ ಎಂಚ ಬತ್ತನು ಬಣ್ಣಗ ಅಂದಿತ್ತೆ ಈ ಮದಿಪುದ ವ್ಯವಸ್ಥೆ ದೈವ ಬೊಕ್ಕೋ ಆ ಕುಟುಂಬದ ನಡುಟೊಂಜಿ ಒಂಜಿ ಸಂಧಾನ ಐತಿ ಲೆಕ್ಕ ಈರ್ನ ಬಾಲ್ಯಾವಸ್ಥೆ ಈ ರೀತಿ ದೈವಾರಾಧನೆ ಇರಗೊಂಜಿ ಪ್ರೀತಿ ಪುಟ್ಟೊಡಂಡ ಇರೆಗೆ ಬಾಲ್ಯಾವಸ್ಥೆ ವಾರಿ ತೀರ್ನಂಜಿ ದುವೆ ಆಕರ್ಷಣೆಗೆ ಕಾರಣ ಆ ಹಿರಿಯಾಕುಲು ಮಲ್ತೊಂತಿನ ರೀತಿ ಭಯಭಕ್ತಿ ಕುಟುಂಬದ ಒಂಜಿ ಒಗ್ಗಟ್ಟು ಖಂಡಿತ ಉಂದೇನು ತೂದಿರೆಗೆ ಬಾರಿ ಆಕರ್ಷಣೀಯವಾದ ದೈವದ ಮಿತ್ತು ಬೊಕ್ಕಲ ಈರ್ ಎಲ್ಲಿಯೊಪ್ಪುನಗ ಒಂಜಾತ ದೈವದ ಚಾಕಿರಿತೆ ಕುಟುಂಬದ ದೈವದ ಅವನು ಆ ರೀತಿ ಮಲ್ತೊಂದಿತ್ತೆ ಯಾನು ಬಾರಿ ಎಲ್ಲಿಡೆ ಯಾನು ಇಂಚ ತೂನಗ ಎಂಕುಲು ಎಲ್ಲೆಲ್ಲಿಯ ಜೋಕುಲು ಉಪ್ಪುನಗನೆ ಎನ್ನ ಮೆಗ್ಗಿ ಪಲಯಲ್ಲು ಎನ್ನ ನಿರಗರ್ತಗಳು ಸೇರ್ದು ಎಂಕುಲು ದೈವ ಕಟ್ಟುನ ಇಂಚನೆ ಗೊಬ್ಬುನ ರೀತಿಡು ಮಲ್ತೊಂದಿತ್ತ ಪಂಡ ದೈವದ ಮೀತಿಡು ಒಂಜಿ ಭಕ್ತಿ ಅವೇನು ತೂದು ಬರ್ಪುಣು ಎಂಕಲ್ನ ನೆಲ್ಲಿದಡಿತ ಬಂಡಿ ಆದಿಪ್ಪು ಅತನ ದಂಡ ಎಂಕಲ್ಲ ಮುಗೆರ್ಲ ಕಳಿತ ನೇಮ ಆದಿಪ್ಪು ನೇನು ಪೂರ ನೇಮನು ತೂದು ಬರ್ಪುಣು ಎಂಕುಲ್ಲ ಅವೇ ರೀತಿಡು ಒಂಜಿ ಪ್ರದರ್ಶನ ಮಲ್ಪುಣ ಜೋಕುಲಾಟಿಗೆ ಗೊತ್ತು ಎಂಕ್ಲೆ ಅವೇ ಒಂಜಿ ರೀತಿಡು ಭಕ್ತಿ ಆದ ಪುಟುಂಡು ಎಂಕ್ಲೆಗ್ ಭಕ್ತಿ ಆದ ಎಂಕ್ ಪುಟುಂಡು ಭಕ್ತ ದೈವದ ಒಂಜಿ ಆತು ವಿಚಾರನು ಹರಿಕೆ ಮಲ್ತಿರಂಚಿತ್ತಿನವು ಎಂಕ ನಮ್ಮ ಕಣ್ಣೆದುರುಡು ಸತ್ಯತೆ ಆತಿನವು ತೂತ ಇತ ಡೆಲ್ಲಿದಾಡಿತ್ತ ಒಂಜಿ ನಮ್ಮ ಜುಮಾದಿನ ವಿಷಯ ಕಾಂತೇರ್ ಜುಮಾದಿನ ವಿಚಾರ ತುಂಡಲ ಯಾನು ಎಲ್ಲಿ ಒಪ್ಪುನಗನೆ ಅವಳು ಹಲವಾರು ಘಟನೆಯಲ್ಲಿ ಎನ್ನ ಕಣ್ಣೆದುರುಡು ತೂತ ಅಂಚಾದಿ ಎನಿಕ್ಕಲ ಯಾನು ಬನ್ಪಿ ನಾವು ಬಾರಿ ಪವಿತ್ರವಾಯಿನ ಅಂಚಿತ್ತಿನ ಕ್ಷೇತ್ರ ಅಂದ ಈರ ಮುಗೆರ್ಲ ಕಲತ್ತ ಅಂಚೆತ್ತಿನ ಕ್ಷೇತ್ರೋಡ್ಲ ಅವಳು ಹಲವಾರು ವಿಚಾರಗಳು ಒಂಜತ್ತು ಜೋಕುಲು ಇಜ್ಜಾಂದೆ ಬತ್ತದ ಅವಳು ನಟನ ದಂಡ ಅಪ್ಪೆ ಉಜ್ಜಾಲ್ಡು ಕೊರ್ದು ಕೊರ್ನ ಅಂಚೆತ್ತಿನ ಪಾತೆರ ಸುಣ್ಣದ ಬೊಟ್ಟ ಇಂಚಿತ್ತಿನ ವಿಚಾರ ಒಂಜಿ ರೀತಿದ ಒಳವು ಪುಟು ನೆಂಕ್ ಈರಿಗಿತ್ತು ಮಧ್ಯಸ್ಥಿಕೆಗೆ ಆಸಕ್ತಿ ಇತ್ತು ದೈವದ ಮಧುಬಂಡ್ರ ಇರ್ಪೋಪಾರ ಈ ಮಧ್ಯಸ್ಥಿಕೆ ಅಂದ್ಮಂಡ ಊರುಡು ಕೆಲವು ಕಟ್ಟುಪಾಡಿಪುಂಡು ಪ್ರಧಾನ ಗಡಿಪತಿನಕುಲು ಪಾತಿರುಡು ಅತ್ತಂಡ ಊರದ ಒಂಜನೆ ಗುರ್ಕಾರನಕುಲು ಪಾತಿರುಡು ಸತ್ತಣ್ಣದಂಡ ಊರದ ಇತ್ಯದ ಪದ್ಧತಿಡು ಒಂಜಿ ಭಟನಕುಲು ತಂತ್ರಿ ಅತ್ತಂದಂಡ ಒಂಜಿ ಅಸ್ರಣ್ಣೆರ ಮುಕುಲು ಪಾತಿರುಡು ಇಂಚಿತ್ತಿನಡೆ ಈ ಮಧ್ಯಸ್ಥಿಕೆ ಮಾತಿರಲಿತ ಮಧ್ಯಸ್ಥಿಕೆ ಮಲ್ತೊಂದು ಇರಿಗೆ ಮಧ್ಯಸ್ಥಿಕೆಗೆ ಆಸಕ್ತಿ ಎಂಕ್ ನಿಜವಾದ ದೈವದ ಎದುರುಡು ಪಾರಿಪರೋಡು ಪನ್ಪುಣಂಚಿತ್ತಿ ನಾವು ಬತ್ತಿನ ಎಂಚಮಣ್ಣಗ ದೈವದ ಭಕ್ತಿಡು ಖಂಡಿತವಾದ ದೈವಗೊಂಜಿ ರಡ್ಡು ವಿಚಾರ ದೈವದ ಎದುರುಡು ತೀರ್ಮಾನ ಮನ್ಪೋಡು ದೈವದ ಎದುರುಡು ಪಾತಿರೋಡು ಪನ್ಪುಣಂಚಿತ್ತು ನಾವು ಭಕ್ತಿಡು ಯಾನು ಪ್ರಸ್ತುತವಾದ ಯಾನು ಈ ಹಿಂದೆ ಕಲಕ ಜತ್ತಿನೇ ಒಂಜಿ ಆಕಸ್ಮಿಕವಾದ
ಆಕಸ್ಮಿಕವಾದ ಎಂಚೈತೆ ನೇಮದ ಕಟ್ಟಿಗೆ ಜತ್ತಿನಿಯಾನು ಎಂಕಲ್ನ ಕಿನ್ನಿ ಪದವು ಮುಗೆರ್ಲ ಕಲ ಉಂಡು ಮುಗಿರ್ಲಾಗ ಆ ಮುಗೆರ್ಲ ಕಲೊಟ್ಟು ಆಣಿದ ದಿನಕ್ಕೂ ಉಪ್ಪು ನಂಚೆತ್ತಿನ ನಮ್ಮ ಒಂಜನೆ ಗುರುಕಾರ ರಾಯನ ಅಂಚೆತ್ತನ ಬಚ್ಪೆಗುತ್ತು ಒಂಜನೆ ಗುರುಕಾರ ರಾಯನ ಅಂಚೆತ್ತಿನ ಭುಜಂಗ ಪೂಜಾರ್ಲು ಪಣೋಡಿತ್ತಿನ ಅರೆಗ ಆಣಿದ ದಿನೊಟ್ಟೆ ಒಂಜಿ ಮರತ್ತ ಎಗ್ಗೆ ಬೂಡ್ದು ಅರ್ನ ಕೈ ಫ್ರಾಕ್ಚರ್ ಈ ಪೊರ್ತುಡು ಸಾಧ್ಯತೆ ಇಜ್ಜಿ ಬಟ್ ಎಂಕ ಆಸಕ್ತಿ ಇತ್ತು ಆ ಪೊರ್ತುಡು ನಾನು ರಾತ್ರಿ 10 ಗಂಟೆಗೆ ಲೆತ್ತೇರು ಲೆತ್ತಿನ ಅವಳು ಯಾನ್ ಹೆಂಗ್ ಗೊತ್ತುಜ್ಜಿ ಪೂರ ಅಪ್ಪೆ ಈರ್ನ ಮಿತ್ತಂದು ಬುಡ್ದು ಆ ನೇಮದ ಕಲಟ ಆನಿ ಉಳ್ಳಾಯಗ ಪ್ರಧಾನವಾದ ಉಳ್ಳಾಯಗ ಒಂಜಿ ಮದಿಪು ನಂಚೆತ್ತಿನ ಅವಕಾಶ ಈಗ ದುಂಬೆ ಒಂಜಿ ದೈವದ ಕೊಟ್ಟಿಡ ದೈವದ ಎದುರೇನ ಪ್ರಾರ್ಥನೆ ಅಲ್ಪಡು ದೈವದ ನೇಮನ ಪೊರ್ಲು ಮಲ್ಪಡು ಅಕುಲು ಮದಿಪುನಗ ಈರೆಗೊಂಜಿ ಬಾರಿ ಆಕರ್ಷಣೆ ಆದಿತ್ತಂಡು ಬಕ್ಕ ಒಂದೊಂಜಿ ಎಡ್ಡೆ ಒಂಜಿ ಅನುಗ್ರಹದ ವಿಷಯ ಬಣ್ಣದ ಇನ್ನೊಂದು ಇತ್ತಾರೆ ಐಕ ತಕ್ಕ ಪಂಡ ಅರೆಗೆ ಸಮಸ್ಯೆ ಆಗಿ ನಾವು ಖುಷಿ ಅತ್ತೆ ಅಂಡ ಇರೆಗ ಚಾಕಿರಿ ಮಲ್ಪರಿದಿಕನ ಒಂಜಿ ಯೋಗ ಬತ್ತು ಇರೆಗೆ ಯಾನು ಪೋಡಿದೆ ಪೋತೀನಿ ಯಾನಾನಿ ಪೋಡಿದೆ ಪೋತೀನಿ ಅಂಡ ಅಲ್ಪದ ಬತ್ತಿನ ಚಿತ್ರ ಬರ್ಕೆದಿಲ್ಲದ ಅಕುಲು ಜನಾರ್ದನ್ ರಿಪ್ಪು ಪದ್ಮನಾಭ ರಿಪ್ಪು ಅಕುಲು ಪೂರ ಇಂಕ ಧೈರ್ಯ ಕೊರಿಯರು ಅಪ್ಪೆ ಉಳ್ಳೇರು ಉಳ್ಳಾಯ ಉಳ್ಳೆ ಈರ್ ಪ್ರಾರ್ಥನೆ ಮಲ್ಪುಲೆಂದ ಎನ್ನ ಉಲಾಯ್ಡ ಅವು ಇತ್ತುಂಡು ಅವು ಪಿದಾಯಿ ಬರಿಯಾರೆ ಒಂಜಿ ಸಾಧ್ಯ ಸಮಯ ಕಾತೊಂದಿತ್ತು ಅಪ್ಪೇನ ದಯ ಪಡಿತು ಇಂದು ಒಂಜಿ 15-13 ವರ್ಷ ಶುರು ಪ್ರಾರ್ಥನೆ ಅಲ್ತಿನ ಉಳ್ಳಾಯ ಅರಸು ಉಳ್ಳಾಯಡ್ದೆ ಪ್ರಾರ್ಥನೆ ಅಲ್ತಿರ್ದೆ ತುಳುನಾಡದ ದೈವ ಪ್ರಧಾನ ದೈವ ಅರಸು ಉಳ್ಳಾಯ ಅಲ್ತಿರ್ದೆ ಯಾನು ಪ್ರಾರಂಭ ಮತ್ತೆ ಐದು ಕೈಚ ಮಾನೆ ಚೇಡ್ದ ಅಂದಕ್ಕೆ ಸತ್ಯ ದೇವತೆ ಹಿಡ್ದು ಬರೋಡಿತ್ತಾರೆ ಸತ್ಯ ದೇವತೆ ಹಿಡ್ದೆ ಬೈದೆ ಅಂಚೆನೆ ಬತ್ತಂಡು ಅಂಚ ಬತ್ತಿನ ಅಂಚಿತ್ತು ನಾವು ಇನಿಕನಗ ಓಡೆ ಮುಟ್ಟ ಬಂಡ ಇನೀತೆ ಈರ್ ಪಂಡ್ಲೆಕ ಮದಿಪು ಪಂಡ ಎಂಚಿನ ಒಂದೊಂದು ಪಂಡಗ ಬೇತೆ ರೀತಿ ಒಂಜಿ ರೀತಿ ಪೋಂದುಂಡು ಅವು ಸತ್ಯ ಐಟ್ ದಾಲ ರಡ್ಡ ಪಾತ್ಯಾರ ರಜಿ ಪಂಡ ಮಾತೇರ್ಲ ಒಂಜಿ ಮದಿಪೋಡು ಪನ್ಪುಣಂಚೆತ್ತಿನ ಉದ್ದೇಶ ಬೋಪಿರ ಅಂಡ ಭಕ್ತಿಲ ಬಕ ಸಂಸಾರಲ ಒಟ್ಟು ಮಲ್ಪುಣಂಚೆತ್ತಿನ ಮಾಮಲ್ಲ ಜವಾಬ್ದಾರಿ ಇತ್ತಿನಂಚೆತ್ತಿನ ಸ್ಥಾನ ಹೋಗಿ ಮದಿಪುದ ಕಟ್ಟೆವು ಇತ್ತೆ ಮಧ್ಯಸ್ಥರು ಉಂಟಿತ್ತೆ ಮದಿಪುದ ಮಧ್ಯಸ್ಥರು ಆಕ್ಚುಲಿ ಮೂಲತವಾದ ಈ ರೀತಿ 9 ವರ್ಷ ಮಧ್ಯಸ್ಥಿಕೆದ ಕಲಟುಲ್ಲ ನಮ್ಮ ಒಂಜೊಂಜಿ ಹಂತದ ಪ್ರಶ್ನೆ ಗುಣಕ ಜನಗಳಿಗೆ ಬಾರಿ ಪೊರ್ಲು ಎತ್ತುಂಡು ದಯವಂಡ ಇರಡ ತಾಕತ್ತುಂಡು ಜನಗಳು ತೆರಿಪೋಣ ಇತ್ತೆ ಮಧ್ಯಸ್ಥಿಕೆ ಒಂಜಿ ಆದಿಡು ತುಣುಂದಂಡ ವಾಕ್ರಮ ಇತ್ತಂಡ ಆದಿದ ಕ್ರಮಕುಲು ಇದು ಈರ್ನ ಬುಡ್ಲೆ ಒಂಜಿ ತುಳುನಾಡು ಮಧ್ಯಸ್ಥಿಕೆ ಬನ್ಪುನ ಆದಿಡೆ ಅಂಚ ಎನ್ನಲ್ಲ ವಿಚಾರ ತಿಳುವಳಿಕೆ ಎನ್ನ ತಿಳುವಳಿಕೆದ ಬಕ ಒಂಚೂರು ಅಧ್ಯಯನ ಮಂತ್ರ ಯಾನು ಒಂಚೂರು ಅಧ್ಯಯನ ಮಂತ್ರ ದುಂಬು ಏರ್ಲ ಮದಿಪುಗು ಒಂದು ಬಂಡದ ಇಜ್ಜಾನ್ ಖಂಡಿತವಾದ್ಲ ಏರ್ಲ ಇಜ್ಜಾಂಡ್ ಯಾನೈತೆ ಒಂಜಿ ಆತು ವಿಚಾರ ಮಲ್ಪನಾಗ ಗಡಿಕಾರೇರ ಇಲ್ಲದ ಯಜಮಾನ್ರ ಊರ್ದ ಗುರ್ಕಾರೇನ ಊರ್ದ ಗುತ್ತಿನ ಕುಲ ಇಂಚಿತ್ತಿನವು ಪೂರ ಇತ್ತೊಂದಿತ್ತನು ಮದಿಪುಗುಂದು ಪ್ರತ್ಯೇಕವಾದ ಒಂಜಿ ವ್ಯಕ್ತಿಯಿಂದ ಇತ್ತಿಜ್ಜಿ ಇಜ್ಜಿ ಈ ವ್ಯಕ್ತಿಲ್ನ ಕುಲು ತೀರ್ಮಾನ ಮಲ್ತೊಂದಿತ್ತಿನ ಇನಿಕಲ ಇನಿತೆ ಇರೆಗ್ ಇತ್ತದ ಪರಿಸ್ಥಿತಿ ಪ್ರಸ್ತುತ ಪರಿಸ್ಥಿತಿ ಇಡ್ಲ ಇರೆಗ್ ಮೂಡಾಯಿಡು ತುಯರ ಪೋಂಡ ಅವೇ ರೀತಿ ಒಂಚೂರು ಪೋಂದುಂಡು ಮೂಡಾಯಿಡು ಬತ್ತಿನ ಕುಲು ಬರ್ಕೆದ ಕುಲ ಗುತ್ತುದ ಕುಲ ಏರ್ಲ ಅಕುಲು ಮದಿತು ಪೋಪಿನ್ ಅಕುಲು ಬರ್ಪಿನಿ ಮದಿತು ಪೋಪುನ್ ಒಂಜಿ ಬೂತೋಗು ಒಂಜಿ ದೈವಗು ಅವಳು ಗಗ್ಗರ ತೆಚ್ಚಿದ ಅವನೊಂದು ಏರ್ಲ ಒಂಜಿ ಬರ್ಕೆದಾರ ಗುತ್ತಿನಾರ ಬತ್ತಿರ 6 ಮತ್ತೇರು ಪೋಯರು ಏರ್ ಬ್ರಾಹ್ಮಣ ಇತ್ತು ಅಕಲೆ ಒಂಜಿ ಕಟ್ಟೆ ಉಂಡು ಆ ಕಟ್ಟೆ 2 ಮಂದಿ ಇದ್ದು ಪೋಯರು ಅಲ್ಪ ಒಂಜಿ ಮದಿಪುದಾಕುಲು ಒಂದು ಪಂಡದು ಏರ್ಲ ಇಜ್ಜಿ ಅಂಡ ಈ ಮದಿಪುದಾಕುಲು ಒಂದು ಪಂಡದು ಬೋರ್ಡ್ ಅನಿವಾರ್ಯತೆ ದಾದ ಅಂಡು ಈ ಅನಿವಾರ್ಯತೆ ಬೋರ್ಡ್ ಆಂಡ್ ಎಂಚ ಅಂದ್ ಕೆನ್ನಗ ಮತ್ತೆ ಗುತ್ತುದಾಕುಲು ಬರ್ಕೆದಾಕುಲು ಬರ್ಪೇರು ಅಕುಲು ಅಕಲ್ನ ಆ ಒಂಜಿ ಮರ್ಯಾದೆಗೆ ತಕ್ಕಂತೆ ನಡೆತದ್ದು ಪೋಂದಿತ್ತಿನ ಅಂಚಿತ್ತಿನ ಕಾಲಘಟ್ಟ ಕೆಲವೊಂಜಿ ಸಮೀಪ ಮುಟ್ಟೋಡಿ ಇತ್ತಿನ ಅಕುಲು ಅವಿನ ವಿಮರ್ಶೆ ಮಲ್ತದ್ದು ಕುಟುಂಬಗೂ ಅಥವಾ ಸಂಸಾರಗೂ ಅವಿನ ಸರಿಯಾಗಿ ಹೊಂದಿತ್ತೇರು ಅವಳು ಅರ್ಧಂಬರ್ಧ ಆಪಿನಂಚಿತ್ತಿನ ಸ್ಥಿತಿ ಬಣ್ಣಗ ಈ ವಿಚಾರದ ಆಸಕ್ತಿ ಇತ್ತಿನ ಅಕುಲ ದುಂಬತ್ತದು ಉಂತುದು ಐನ ತೀರ್ಮಾನ ಮಲ್ತೊಂದಿತ್ತೇರು ಮೂಜನ ವ್ಯಕ್ತಿಲ ಇತ್ತ ಬರ್ಕೆದಾರ ಇತ್ತುಂಡ ಮೂಜನ ವ್ಯಕ್ತಿ ತೀರ್ಮಾನ ಮಲ್ತದಿನ ಅಂಚಿನ ಕಾಲ ಉಂಡು ಇತ್ತೆ ಪಂಡ ಸುರುಕು ಇರುವಣ ಮನೆ ಗುತ್ತು ಬರ್ಕೆದ ಕಲುಪ್ಪೇರು ಆಗ್ಲೇ ಪೂರ ಉಂತೆರ ತಾರಿ ಪೂಜೆರು ಬರ್ಪೇರು ಮದಿಪೇರು ಪೋಪೇರು ಐದೊಕ್ಕ ದೈವ ಅಕೇರಿ ಮಲ್ಪೋಡು ಅಕೇರಿ ಮಲ್ಪೇರು ಏರ್ಲಜ್ಜಿ ಅಪ್ಪಗ ಕೂಡಿರೋ ತಯಾರ ಅವಕಾಶ ಸರಿಯಾಯಿನ ಪಾತ್ರೆ ಹಾಗೆಂಡ ಒಂಜಿ ನೆಕ್ ಒಂಜಿ ವ್ಯಕ್ತಿ ಇಜ್ಜೆಂದಂಡ ಆ ಜಾಗೆನ ಜಿಂಜ ಹೊಡತ್ತ ಬಾಕಿ ಮಲ್ಪೇರು ಆ ಪೂಜೆ ಅಪ್ಪಗ ದೈವಡ ಪಾತ್ರೆ ಏರು ಇಲ್ಲದ ಯಜಮಾನಿಗೆ ಪಾತ್ರೆ ತಾಕತ್ತಿಜ್ಜಿ ಐತ ಬಗ್ಗೆ ಜ್ಞಾನ ಇಜ್ಜಿ ಅತ್ತನ ಜ್ಞಾನ ಇತ್ತನ್ಲ ಪಾತ್ರೆನ ಏನ ಕೌಶಲ ಇಜ್ಜಿ ಇದು ಸ್ಕಿಲ್ ಬಂದ್ರೆ ಅಪ್ಪಗ ಈ ವ್ಯವಸ್ಥೆ ಈ ರೀತಿ ನಿರ್ಮಾಣ ಇತ್ತೆ ಕೆಲವು ಊರುಡು ಎಂಚಾಗತ್ತ ಲೊಕೇಶನ್ ಒಂಜಿ ಊರುಡು ಒಂಜಿ ಪೆರ್ಗಡೆ ಒಂಜಿ ಮಧ್ಯಸ್ಥಿ ತೆಂಗಲ ಪೆರಡು ಆಯನ ಮಧ್ಯಸ್ಥರೇ ಮದಿಪೋಡು ಮದಿಪರ ಬಾಕಿದಕ್ಕಲು ಅರ್ನ ಅಪ್ಪಣ ಇತ್ತುಂಡ ಮದಿಪನ ಕೆಲವು ಕಡೆ ಇರ್ಮನ್ಲಕನ ಗಡಿ ಬತ್ತಿನಕ್ಕಲು ಇಂಚ ಮದಿಪನ ಕಟ್ಟ ಕಡೆ ಕೇರ್ಕೆಂಡ ಇಲ್ಲದ ಯಜಮಾನಿನ ದೈವಗೆ ಕೈ ಮರಂಕನೆ ಬತ್ತಂಡ ದೈವ ಬರೋಡು
ದೈವದ ಪ್ರಾರ್ಥನೆ ಅಂತ ಭಕ್ತಿಡು ಮಾಯಿಡು ಬತ್ತಿನ ರಡ್ಡು ಪಾತೆರನೆ ಈ ಬತ್ತೆಂಗ್ಲ ಪೊರ್ಲು ಮಲ್ಪಲ ಬಣ್ಪುನ ಪಾತೆರೆ ಬರೋಡು ಇಂಚ ಮಧ್ಯಸ್ಥಿಕೆ ವಾಕರ್ಮಟ ಅಂಡಲ ಇತ್ತೆ ನಡಪೋಡು ನಿಕಲ್ ತಯಾರಾಪನ ಮಧ್ಯಸ್ಥನ ಜವಾಬ್ದಾರಿ ಒಂಜಿ ಈ ರೀತಿ ಪನಿನೆ ಕೊಂಜಿ ಇಂದು ಇಲ್ಲದ ಕುಲೆ ಹಲವು ಕಡೆಟ್ ಇತೆ ಎನ್ನ ಕುಟುಂಬೋಡು ಯಾನು ಬೇತೆ ಪತ್ತೇರುಜಿ ಎನ್ನ ಕುಟುಂಬೋಡ್ಲ ಇಂಚಿನ ಕೆಲವಾತನ ಇತೆ ಎನ್ನ ಕುಟುಂಬೋಡು ಯಾನು ಜಪ್ಪೋಡು ದುಂಬು ಎನ್ನ ಕುಟುಂಬದ ಹಿರಿಯಾಕುಲು ಈ ದೈವದ ವಿಚಾರಡು ನೇಮದ ದೆಟ್ಟು ದೈವೋಡು ಪ್ರಾರ್ಥನೆ ಮಲ್ಪುನಾಗ ವಾಗ್ದಾದ ಬಣ್ಣಗ ಅಪರಾಧಿಯ ಪೇರು ಈ ಅಪರಾಧಿ ಆನಗ ಅಲ್ಪ ಆ ಮದಿಪು ಮೂಜನ ವ್ಯಕ್ತಿ ಉಪ್ಪುಜಿ ಅಪಗ ಅರಿನ ಆರೋಪಿ ಇಂದು ಮಲ್ಪುನಾಗ ಈ ಇಂದು ಸರಿಯಾದ ಕಟ್ಟೆಡು ಪೋಪುಜಿ ಇಂದು ಅಜ್ಜಿ ಬಂಗ ಈ ಪಂಡ ದೈವದ ನುಡಿಕಟ್ಟುಗಾನಗ ಕುಟುಂಬದ ಯಜಮಾನೆ ಅಪರಾಧಿ ಅತ್ತುಂಡ್ಲ ಅಪರಾಧಿ ಆಪನ ಸ್ಥಾನ ಬರ್ಪುಣು ಪರಿಸ್ಥಿತಿ ಬರ್ಪುಣು ಅಂಚಿನ ಘಟನೆಲು ಮನ್ನಾರಿಗೆ ಪ್ರತಿ ಉತ್ತರ ಕೊರಿಯರೆ ಶಕ್ತಿ ಇಜ್ಜಂದೆ ವಾಕ್ಶಕ್ತಿ ಇಜ್ಜಂದೆ ಸತ್ಯ ಸರಿ ಸರಿ ಇತೆ ಜಡ್ಜ್ ಉಪ್ಪುಯರು ವಕೀಲರು ಉಪ್ಪುಯರು ಆರೋಪಿಲು ಉಪ್ಪುಯರು ಈ ವಕೀಲರು ತೀರ್ಮಾನ ಮಲ್ಪುಣ ಚಿತ್ರ ವಿಮರ್ಶೆ ಮಲ್ಪುಣ ಜಡ್ಜರ್ ಬೇತೇನೆ ಜಡ್ಜರ್ ದೈವ ವಕೀಲರು ಈತ ಏರ್ ಮದಿಪದ ಆರೋಪಿ ಅತ್ತ ಅಪರಾಧಿಲು ಕುಟುಂಬದ ಈ ಏರು ಈ ವಕೀಲರಾದುಲ್ಲೇರು ಮೊಕಲಮಿತ್ತೆ ಬನ್ನಾಗ ಒಂದು ಸಮರ್ಪಕವಾದ ಪೋಪುಜಿ ಬನ್ಪುಣ್ಯಾನು అయితే ಒಂಜಿ ಆರೋಪ ಸ್ಥಾನ ಗೊರಿಯನು ಅಂತನಾಗ ಕುಟುಂಬದ ಒಂಜಿ ವ್ಯಕ್ತಿ ಒಂಜಿ ಆರೋಪ ಸ್ಥಾನ ಬರ್ಪುಂಡು ಆಯೆ ಧರ್ಮಾತ್ಮ ಆದಿಪ್ಪಿ ಒಂಜಿ ಆರೋಪ ಅಂದಾನಗ ಅವೇನು ಸರಿಕಟ್ಟು ತೀರ್ಮ ಪಾತ್ರನ ಶಕ್ತಿ ಇಜ್ಜಂದಿಪ್ಪುನಾಗ ಆಯೆ ಅನವಶ್ಯಕವಾದ ಆರೋಪಿಯಾಪನ ಸ್ಥಿತಿ ಬರ್ಪುಂಡು ಅಂಚಾದುಪ್ಪುನಾಗ ಈ ಯಥೋ ಕುಟುಂಬೋಡು ಒಂದು ಸರಿಯಾದ ಸ್ಥಿತಿ ಪೋಯಿಜಿ ಕುಟುಂಬ ಪುಡೈ ಅಪಗ ಬರೋ ಈ ಮದಿಪು ಬತ್ತಿನ ಎಂಚಾಂದಕ್ಕೆ ಅನ್ನಗ ಆ ಮೂಜನ ವ್ಯಕ್ತಿ ಅಡೆ ಬರೋಡಾನ್ ಅನಿವಾರ್ಯತೆ ಮೂಜರ ವ್ಯಕ್ತಿ ಬರೋಡಾನ್ ಅಲ್ಪ ಬರ್ಕೆದನ ಹತ್ರ ಗಡಿಪತಿನ ಕುಲ ಗುತ್ತಿನಾರ ಐಕ್ ಬೋಡಪ್ನ ಪರಗಡರ ಏರ್ಲ ಆ ಸನ್ನಿವೇಶೋಡು ಇಜ್ಜದಿನ ಚಿತ್ರ ಸನ್ನಿವೇಶೋಡು ವಿಚಾರವಾದಿಲು ಅಲ್ಪ ಬೋಡಾನ್ ವಿಮರ್ಶೆ ಮಲ್ಪನಕುಲು ಬೋಡಾನ್ ಇಂದುವೆ ಮದಿಪು ಮಧ್ಯಸ್ಥರು ಅಂದ ಆ ಕಟ್ಟೆ ಉಂಡವಳು ದುಂಬುಡ್ದು ಇಂಚಿನ ಐಕ್ ದಿಂಜಾಯರಗೋಸ್ಕರ ಬೋಡಾನ್ ಅಂಡ ಮದಿಪುದ ಸ್ಥಾನಗು ಬತ್ತನ ಚಿತ್ತನ ಮಧ್ಯಸ್ಥೆರಡ ಯಾನು ಪನ್ಪುನು ಇಡೀ ದೈವದ ಕಲಟ್ಟು ಬಾರಿ ಪೂರ್ಣ ಜವಾಬ್ದಾರಿ ಇತ್ತಿನ ಚಿತ್ರ ಒಂಜಿ ಸ್ಥಾನವು ದಯಕೆನ್ನಗ ದೈವ ಪನ್ಪುಣಂಚಿತ್ತಿನವುಲ ಕುಟುಂಬ ಪನ್ಪುಣಂಚಿತ್ತಿನವುಲ ರಡ್ಡೆಲ್ಲ ಸಮತೋಲನವಾದ ದುಂಬು ಗುಣಪುಣಂಚಿತ್ತಿನವು ಎಲ್ಲ ದೈವಗ ಅಪಚಾರಲಾಯರೆ ಬಲ್ಲಿ ಅಲ್ಪ ಅವು ಉಪ್ಪುನ ಜವಾಬ್ದಾರಿ ಉಪ್ಪುನು ಮದಿಪು ದರಡ ಕುಟುಂಬ ಏಕಾಏಕಿ ಪೂರಲ ಕೇನ್ ನಂಚಿತೈತೆ ದೈವ ಅಂದ ಪಣ್ಣಗ ದೈವ ಒಂಜಿ ನರ್ತಕೆರದಿಪ ದೈವದ ಸಾನ್ನಿಧ್ಯೋಡು ದೈವ ಪೂರ್ಣ ಅವತಾರವಾದ ಉತ್ತುದು ದೈವದ ಕಟ್ಟೆಗೆ ಮದಿಪದ ಕಟ್ಟೆಗೆ ಬತ್ತದು ಉಂತುನಾಗ ಆ ಎಂಚಿನ ನುಡಿಕೊರಿಪಿನಂಚಿತ್ತಿನ ಸ್ಥಾನಗೂ ಬರ್ಪುಣ ಆ ಸಂದರ್ಭಡು ಪೂರ್ಣ ವಿಷಯವನ್ನು ತೀರ್ಮಾನ ಮಲ್ಪುಣವ ಆಪುಜಿ ದಾಯಕೆನ್ನಗ ಮನುಷ್ಯರ ಎಂಚಿನ ಐತೆ ಎಂಕುಲು ಎಂಚಿನ ಎನ್ನುವ ದೈವ ಅಂದ ಪಣ್ಣಗ ಒಂಜಿ ಎಂಕುಲು ಕೇನ್ನೆಕ್ ಪೂರ್ಣ ಉತ್ತರ ಕೊರಡು ಒಂದು ಅಂಡ ಪೂರ್ಣ ಉತ್ತರ ಕೊರ್ರೆ ಬಲ್ಲಿ ಇಂದತ್ ಆ ಪೂರ್ಣ ಉತ್ತರ ಕೊರ್ನೆಯನ್ನು ದೆತೊನ್ನಂಚಿತ್ತಿನ ಸಾಮರ್ಥ್ಯಲ ಕುಟುಂಬದ ಬೋಡಾಪು ಈ ಇತ್ತೆ ಪುಟಿನಂಚಿತ್ತಿನ ಜೋಕುಲು ಇತ್ತೆ ವಿದ್ಯಾವಂತರಾದ ಬೈದಿನಕುಲು ದಾದ ಮಲ್ಪುಯರು ಇತ್ತೆ ಈ ಸೈಂಟಿಫಿಕ್ ಆದ ದಾದ ಉಂಡ ಆ ರೀತಿ ಪಾತಿರ್ವೆ ಅವು ಎಂಚ ಅಂದ ಕೇಂಡ ಐತೆ ಒಂಜಿ ಇವರಿಯನ್ನ ಒಂಜಿ ಎಂದು ಕೊರ್ಪುಣ ಒಂಜಿ ಏರಾವರಿ ಕಲ್ವೆ ಮಲ್ತೆ ಎಂದು ಪತ್ತಗ ಆ ಕಲ್ವೆ ಮಲ್ತಿನ ಕಲ್ವೆ ಮಲ್ದೇರು ಒಂದು ಅಲವಂಚನೆ ಆತನ ಒಂದು ದೈವ ನುಡಿಕೊಂಡು ಇಂಚಿತ್ತಿನವು ನಿಕಲ್ನ ಒಂಜಿ ಕುಟುಂಬದ ಉಲಾಯ್ಡೆ ಅಲವಂಚನೆ ಆತನ ಒಂದು ಒಂಜಿ ವಿಚಾರ ಕೊರ್ನು ಕುಟುಂಬ ದೈವ ಪಂಪಿನ ಅಂಚಿತ್ತಿನವು ಅಪ್ಪೆ ಮಾತೆರನ್ನ ಒಂಜಿ ಲೆಕ್ಕ ತೂಡು ಈ ಕುಟುಂಬದ ಉಲಾಯ್ಡೆ ಒಂಜಿ ರೀತಿಯ ಒವ್ವ ಒಂಜಿ ಅಲವಂಚನೆ ಆತನು ಒಂದು ಅಪಗ ವರಿ ಇತ್ತದ ಈ ಜನರೇಷನ್ ಬೈದಿನ ಏಕೇನು ಏರಾಯನ ಪುದಾರು ಎಂಚಿನೆ ಪಣ ಅಂದು ಆ ಪೊರ್ತುಡು ದುಂಬೂಡ್ದಿಂಚಿಲ ದೈವ ಕಟ್ಟಡು ಓಲ್ಲ ದೈವ ಇಂಚಿನ ಏನು ಪುದಾರ್ ಬಂದು ಆ ಇಂಚಿನ ಏನು ಮಲ್ದಿ ನಾವು ಇಜ್ಜಿ ಮಲ್ಪೆರ್ಲ ಬಲ್ಲಿ ದಯ ಮಲ್ತು ನಾವು ಕೂಡ ಕುಟುಂಬ ಕಲಂಕೊಂಡು ಅಂಚಾದ ದೈವಗ ಆ ಪೂಜೆಯಿಂದ ಬಂದ್ಪುಣಂಚಿತ್ತು ನಾವು ಪ್ರಶ್ನೆ ಆಯ್ತು ನೇನು ಪೂರ ವಿಮರ್ಶನೆ ಮಲ್ಪುಣಂಚಿತ್ತಿ ನಾವು ನೇನು ಅಂಚ ಪಂಡಂದಂಡ ಆ ಕುಟುಂಬದ ಒಂಜಿ ಸದಸ್ಯನ ಆ ಕುಟುಂಬದ ಕಳೆವನ್ನ ಸ್ಥಿತಿಲ ಬರು ಪಂಡ ಸಾರ್ವಜನಿಕವಾದ ತಿಕೊಂದಾನಾಗ ಆಯನ ಸಾರ್ವಜನಿಕದ ಮಾನಬೋಯಿನ ಸಂದರ್ಭಡು ಆಯ ಪ್ರಾಣಗೂ ಸಮಸ್ಯೆ ಆಪನಲ್ಲುಂಡು ಐಕ್ಯ ಬೋಡದು ಕೆಲವು ಅನಿರ್ವಚನೀಯ ಪನೆರೆ ಆವಂದಿನ ನುಡಿಗಟ್ಟು ಕೊರ್ರೆ ಬಲ್ಲಿತ್ತಿನ ಪಣಪನ ಕಟ್ಟುಪಾಡು ಪನ್ನಗ ಅವ್ರು ರಕ್ಷಣೆ ಮನ್ಪೋಡಾಪುಂಡು ಆ ಸಂಸಾರ ರಕ್ಷಣೆ ಮನ್ಪೋಡಾಪುಂಡು ಆ ಕುಟುಂಬ ರಕ್ಷಣೆ ಮನ್ಪೋಡಾಪುಂಡು ಏಕಾಏಕಿ ದೈವ ಪೂರ್ಣ ವಿಚಾರಗಳನ್ನ ದೀನಂದಂಡ ಆ ಕುಟುಂಬ ವಿಭಜನೆ ಆಪುಂಡು ಆ ಸಂಸಾರ ವಿಭಜನೆ ಆಪುಂಡು ಪೂರ್ಣತೆಯನ್ನು ದೀನಂದಂಡ ಓಲ್ಲ ವಿಭಜನೆ ಆಪುಂಡು